ಮತ್ತೆ ತೊಡಿಕಾನಡ್ದು ಪಿದಾಡಿಯ ನಮ್ಮ ಇಟ್ಟು ಉಬರಡ್ಕ ಪೋಯಿ ಸೀದಾ ಎಂಗಲ್ ನಾವು ಊರು ಉಬರಡ್ಕ ಹೋದು ಅಲ್ಲ ಬಿಟ್ಟು ದಾನ ಅಂತ ಏನ ಪಂಪ್ ಬಿಡ್ರನ ಹಾಂ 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 ಅಂಚ ಶಣೆ ಮಾಮ ಎದುರು ಪಿದಾಡಿಯರು ನಮ್ಮಲ್ಲ ಪಿದಾಡ್ಗ ತೊಡಿಕಾನಾಗ ತಿರುಗುನ ಅಂಚಿತ್ತನ ರೋಡು ಮಡಿಕೇರಿಗೆ ರೈಟ್ಗೆ ಬೋರ್ಡು ಲೆಫ್ಟ್ಗೆ ಪುತ್ತೂರು ಸುಳ್ಯ ಬೊಂಡ ಎದುರು ಮೇಲೆ ಕೂತುಕ ತುಂಬ ರೈಟ್ಗೆ ಬಾರಂಡು ಇಂಡಿಯಾ ಪೇಂಟೆಡ್ ರೈಟ್ಗೆ ಬಾರಂಡು എൻ്റെ വരത്തില്ലേ തൂനക കുശ്യാപൺ ಬಲೆ ನಮ್ಮ ಶಣೆ ಮಾಮನ ಅಂಜಿ ಗಾಡಿ ಬುಡ್ಕ ಅಂದೆ ಎಂಜಿನ ಹಾಂ ಅವು ಎದುರು ಇಪ್ಪಾರ ಬೈ ಬೊಂಡ ಬರ್ರೆ ಉಂತಾದಿತ್ತ ನನ್ನ ಪಿದಾಡ್ನು ಯಾನ ಕೂಡ ಎನ್ನ ಗಾಡಿ ದತ್ತಂಡ ಅವು ಗಾಡಿ ಸ್ಮೂತ್ ಆತನು ಎಡ್ಡೆಗೆ ಸ್ಮೂತ್ ಆತನು ಗಾಡಿ ಪಿದಾಡ್ಗ ಗಾಡಿ ಎಂಚಾಂಡ್ ಒಂದು ತೂಯರ್ ಜಸ್ಟ್ ಎತ್ತಂದಿತ್ತ ಅಂಕ ಸ್ಮೂತ್ ಉಂಡು ಗಾಡಿ ಹಿಮಾಲಯನ ಉಬರಡ್ಕ ಬಾಯತಾ ಉಬರಡ್ಕ ಪಿದಾಡ್ಗ
ಪನ್ನದ ಸಾದಿ ಅಂದೆಂಗ್ಲ ಮೂಲ ಇಲ್ಲಿ ಇಂದು ದೇವಸ್ಥಾನ ಹೋಗ್ನ ದೇರಕ್ಕೆ ಪೈ ಚಿಕ್ಕಪ್ಪನಡೆ ಪಾಯ ವನಸ್ಸಿಗೆ ಪನ್ನಡ ಇದು ಎಂಕಲ್ನ ಊರ್ದ ದೇವಸ್ಥಾನ ನಮ್ಮ ನೈಟ್ ಅದ ಬತ್ತನೆ ಇಜ್ಜಿ ಆಯ್ತು ಇಜ್ಜಿ ಎಣ್ಣ ಕಾಡುದಿಲ್ಲ ಕೆಫೆ ಕಾಫಿ ಡೇ ಊಟ ಬತ್ತದ ದೇವಸ್ಥಾನ ಜಾತ್ರೆ ಉಂಟದು ಬತ್ತ ಅಲ್ಲೇ ಪೋಯಿನಿ ಸೀದಾ ನಮ್ಮ ಊರ್ದ ದೇವಸ್ಥಾನ ಉಬ್ಬರಡ್ಕ ದೇವಸ್ಥಾನ ಇಲ್ಲ ಇದು ನಮ್ಮ ಊರು ಮೂಲ ಮನೆ ಇರುವಂಥ ಪ್ಲೇಸ್ ಇದು ಉಬರಡ್ಕ ಹೆಚ್ಚಿನವ್ರು ಕೇಳ್ತಿದ್ರು ಉಬರಡ್ಕ ಅಂದ್ರೆ ಎಲ್ಲಿ ಅಂತ ಇದು ಉಬರಡ್ಕ ಎಂಚ ಮಾಮು ಶಣೆ ಮಾಮ್ಸ್ ಪೋಯಿ ಉಬರಡ್ಕ ದೇವಸ್ಥಾನದ ಉಲೈ ಪೋಯಿ ಉಲೈ ಪೋದು ಒಂಜೆ ದೇವರಿಗೆ ಒಂಜಿ ಅಡ್ಡ ಬೂರ್ದು ಬೊಕ್ಕ ಪಿದಾಡ್ಗ ಮಾಮು ಚಿಕ್ಕಪ್ಪ ಫೋನ್ ಅಂಬಡ ಮನಸ್ಸಿಗೆ ಬ್ಲಾಗ್ ತಗೊಂಡಿತ್ತು ತಣ ಬೇರೆ ಬೋರ್ಚಿ ಬಣ್ಣ ಬೊಕ್ಕೆ ಎಂಕ್ ಕಾಲ್ ಮಲ್ತು ನೆರ್ರೆ ಬಲ್ಲಿ ಮನೆದೋಜಲ್ಲಿ ಉಬ್ಬರಡ್ಕಾಗಿ ಬತ್ತದ ಇಲ್ಲಡೆ ಬತ್ತದ ನೆರಿಯರ್ನ ಬೇರೆಗೆ ನೆರಡು ಬೇರೆ ನಂಬರ್ ಏನು ಡಿಸ್ಕ್ರಿಪ್ಷನ್ ಪಾಡುವೆ ಬೇರೆಗೆ ನೆರ್ಲೆ ಚಿಕ್ಕಪ್ಪ ನಮ್ಮ ಉಬ್ಬರಡ್ಕದ ಊರ್ದ ದೇವಸ್ಥಾನ ಶ್ರೀ ನರಸಿಂಹಶಾಸ್ತ್ರ ದೇವಸ್ಥಾನ ಮಿತ್ತೂರು ಉಬ್ಬರಡ್ಕ ಮಿತ್ತೂರು ಹೆಂಚಂಡು ನಮ್ಮ ಊರ್ದ ದೇವಸ್ಥಾನ ಸೂಪರ್ ಅದ ಎಂಕಲ್ಲ ಊರು ಹೆಂಚಂಡು ಎಂಕ್ಲ ನಮ್ಮ ಊರ್ದ ದೇವಸ್ಥಾನ ಆಡ್ದು ಪಿದಾಡೊಂದಿಲ್ಲ ಸುಳ್ಯ ಪೇಂಟೆ ಪೋದು ಅಲ್ಲಿ ವಾಡ್ಲಾಂಡ್ ಎಡ್ಡೆ ಹೋಟ್ಲು ಕೂತುದು ಲೈಟ್ ಅದೊಂದು ವನಸಾಂಬುಗ ಬುಕ್ಕ ಬ್ಯಾಕ್ ಟು ಹೋಮ್ ರಿಟರ್ನ್ ಪೋಯಿ ಇಲ್ಲಡೆ ನಮ್ಮ ಶಣೆ ಮಾಮಗು ಮೂಜಿ ಗಂಟೆಗೆ ಬೇಲಂಡಿಗೆ ಬೇತೆ ಎಂಚ 6 ಒಂತೆ ಗಡಿ ಬಿಡಿಟ್ಟುಳ್ಳೇರು ಹೆಚ್ಚಿನ ನನ್ನೆಲ್ಲ ಒಂತೆ ಎಕ್ಸ್ಪ್ಲೋರ್ ಮಲ್ತೋಲಿ ಇತ್ತೆ ಪಿದಾಡ್ಗ ಓಲು ಲೆಜೆಂಡ್ಸ್ನಾಗ್ಲ ಮತ್ತೆ ಮೂಲೆ ಬಿಟ್ಟದನ ಉಬ್ಬರಡ್ಕಾಡು ಅಂದು ಫುಲ್ ಪಾಶ್ ಇತ್ತೆ ನಾವ ಇಂದು ಎಂಕ್ಲ ಊರು ಉಬರಡ್ಕ
ಗಂಟೆಗೆ ಎಂಟರಾಯ. ಒಳ್ಳೆಯ ಪೇಂಟೆ ತೂವಲಿ ಭಾರಿ ಸೋಪುಂಡು ಇಂಡಿಯಾ ಪೇಂಟೆ. ಒಳ್ಳೆಯ ಬಸ್ ಸ್ಟ್ಯಾಂಡ್. ಮನಸ್ಸು ಅಂತಾರೆ ಸಂತೃಪ್ತಿಗೆ ಬತ್ತ ಸುಳ್ಯದ ಮೂಲಂಜಿ ಗಟ್ಟಿದೆ ಮನಸ್ಸು ಮಲ್ತದು. ಬ್ಯಾಕ್ ಟು ಹೋಮ್ ಅಂದ ಅಂದು ಈಚೆ ಎಂಕ್ಲ ಪೆರಾಜೆ ಪೋಯ್ನಿ ಅಂದು ಪೋದೋತಾರ ಅಂದ. ಹಾಂ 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 ನಮ್ಮ ಊರ್ದವ್ರು ಅಂದು ಬೇರೆ ಹೇಳ್ತೇಜ ರಾಮನಾಥ್ ಶೆಣೈ ಅಲ್ಲೇ ರೀ AVS ಅವರು. ಹೌದು ಸರಿ ಸರಿ ತೆಗಿಯ. ಸಬ್ಸ್ಕ್ರೈಬರ್ ಒಂಜಿ ಸಬ್ಸ್ಕ್ರೈಬರ್ ತಿಕ್ಕೇರಿ ಶಣ ಮ್ಯಾಮ್ ಏನು ಶಣ ಏನಿತ್ತ ವಾ ಸೆಕೆ ಅದ ಸಿಕ್ಕವರೆ ಸೆಕೆ ಉಂಡು. ಇತ್ತೆ ಇತ್ತೆ ನಮ್ಮ ಸುಳ್ಳ್ಯಡಿ ಪುಣ್ಯನ ಸಂತೃಪ್ತಿ ಹೋಟೆಲ್ ಇದೆ. ಕಾಂಬೋ ರೋಟಿ ಆರ್ಡರ್ ಮಾಡ್ತಾ ಮ್ಯಾಂಗೋ ಫ್ರೆಶ್ ಜ್ಯೂಸ್ ಆರ್ಡರ್ ಮಾಡ್ತದ ಎಂಚ ಪುಂಟಿದ್ದ ಶೋಕ್ ಗಟ್ಟಿ ತಿನ್ಕ ಬೊಕ್ಕ ಪಿದಾಡ್ಗ ಬೊಕ್ಕ ನಮ್ಮ ಪುತ್ತೂರು ಡೈರೆಕ್ಟ್ ಪುತ್ತೂರು ದಿಕ್ಕನದ ಬೊಕ್ಕ ಪುತ್ತೂರು ಆಯ್ತಾ ಡೈರೆಕ್ಟ್ ಬೊಕ್ಕ ಪುತ್ತೂರು ದಿಕ್ಕ ಏನುಂಟು ಫುಡ್ಡು ಅಡ್ಡೋಣದ ರೆಡ್ ರೋಟಿ ಒಂಜಿ ಗಸಿ ಒಂಜಿ ಕಪ್ ಕರ್ಡ್ ರೈಸ್ ಒಂಜಿ ದಾಲ್ ಅಂದ ಐತು ಬರ್ಕೊಂಡು ಬೊಕ್ಕ ಮ್ಯಾಂಗೋ ಶೇಕ್ ಪಂಡ ಫ್ರೆಶ್ ಮ್ಯಾಂಗೋ ಒಂದು ತಿಂದದು ಪಿದಡ್ಗ. ವನಸ್ಸಾಂಡ್ ಗಟ್ಟಿದ ವನಸ್ಸಾಂಡ್ ಸಂತೃಪ್ತಿ ಹಿಡ್ದು ಎಂಕ್ಲ ಪಿದಾಡೊಂದು ಲಟ್ಟೆ ಎಂಚ ಶಣೆ ಮ್ಯಾಮ್ ಏನಿತ್ತ ಸಂತೃಪ್ತಿ ಪೂರ್ತಿ ಸಂತೃಪ್ತಿ ಆಗಿ ಅಂದು ಒಂಜಿ ಮುಲ್ತ ಫ್ರೆಶ್ ಮ್ಯಾಂಗೋ ಮಿಲ್ಕ್ ಶೇಕ್ ಪರ್ಲೆ ಬಾರ್ ಶೋಕ್ ಉಂಡು. ಓ ಮನಸ್ಸಾಂಡ್ ನನ್ನ ಪಿದಾಡೊಂದುಲ್ಲ ನಾನು ಡೈರೆಕ್ಟ್ ಪುತ್ತೂರುಳೆ ತಿಕ್ಕುವ.
bene bene ಪುತ್ತೂರು ಎತ್ತಿಯಾ ದರ್ಬೇಡುಲ್ಲ ಸೀಟ್ ಚೇಂಜ್ ಮಾಡ್ಕೊಡು ನೀರು ಪರ್ಯ ಬಾಜಲದ ದಾಲವಲ್ಲಿ ಇದಾಡ್ కదా ಸಿಕ್ಕೀಗ ಎಲಂಜಿ ನನ್ನ ಬೆಂಗಳೂರು ಟ್ರಿಪ್ ತಿಕ್ಕಗ ಎಡ್ ತುಂಬ ಎಲ್ಲೇ ಇದಾಯ್ತವ ಕಾರಂಡ ತಗೋ ಕಾಲಂಪ ಬೊಕ್ಕ ಕಾಲಂಬ್ಲೆ ಮುಲ್ಪನೆ ಬಿಟ್ಟಾಗ ಎಸ್ ನಮ್ಮ ಇನಿತ ರೈಡ್ ಮುಗಿಂಡು ಇಲ್ಲಡೆ ಪೋಂದಿಲ್ಲ ಎಸ್ ಬೈ ಆರು ಅಡ್ಡೆ ನಡ್ಕ ಬಿದ್ದಾಡಿಯರು ಯಾನು ಉಬಾರು ಬಿದ್ದಾಡುವೆ ದರ್ಬೇಡ್ದಂಜ್ 6 ಇಂಚಿ ಯಾನ್ ಇಂಚಿ ಓಲೋಲು ಉಂತಾವರ ಮಾರೆ ಬಸ್ ಗಾಡಿ ಪುತ್ತೂರದ ಒನ್ ಆ್ಯಂಡ್ ಓನ್ಲಿ ಥಿಯೇಟ್ರ್ ಅರುಣ ಥಿಯೇಟ್ರ್ ಗೊತ್ತಾ ಹೌದು ರೈಟ್ಗೆ ತಂದು ಪೋಯಿ ಇಲ್ಲಾಡಿ ಆಯ್ತು ಒಂದು ಇಂಡಿಕೇಟರ್ ಲೈಟ್ ಈಗ ಹೋಗ್ಬಿಟ್ಟು ರೋಡ್ದ ಬೇಲೆ ಒಂದೊಂದು 4 ವೇದ ಅಂತ ಅದು ರೋಡು ಸರಿಜ್ಜಿ ಕಂಡಾವಟ್ಟೆ ಗೋಡೆ ಬರ್ಸ ಬರ್ತದೆ ಕಂಡಾವಟ್ಟೆ ಕೆಸರಿರ್ತದೆ ಇನ್ನು ಧೂಳು ಮಾತ್ರ ಉಂಟು
ಈ ಬ್ಲಾಗ್ ನಿಕ್ಲೆಗ್ ಇಷ್ಟ ಅಂಡ್ ಬಂದೆನ್ವೆ ಇಂಚಿತ್ತನೇ ಬ್ಲಾಗ್ಸ್ ಬೋಡಂಡ AU ಕ್ರಿಯೇಷನ್ಸ್ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಂಪ್ಲೆ ಲೈಕ್ ಮಂಪ್ಲೆ ಶೇರ್ ಮಂಪ್ಲೆ ಕಮೆಂಟ್ ಮಂಪ್ಲೆ ಅಂಚನೆ ಸೈಡ್ ನಾ ಬೆಲ್ ಬಟನ್ ಒತ್ತಲೆ ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕಗ